ಹಾಯ್ ನಮಸ್ಕಾರ ಮಾತಿರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಬೈಕ್ ಪತ್ತರೆ ಬಲ್ಲಿಯಾವೆ ಪತ್ತನ ಐಕ್ ಇರಿಟೇಷನ್ ಆಪುನು. ವೆಲ್ಕಮ್ ಬ್ಯಾಕ್. ಇನಿ ಓದಿನ ಫ್ರೈಡೇ ಕಾಂಡೆ 10th ಡೇಟ್ ಇನಿ ನಾನು ಒಬ್ಬ ಡೇಟ್ಲ ಪಂಪೆ ಅಪ್ಪ ಗೊತ್ತಾಪುನಿ ನಾನು ಏತ್ ಆಲ್ಮೋಸ್ಟ್ ಇನಿ ವ್ಲಾಗ್ ಮಂತನು ಆಲ್ಮೋಸ್ಟ್ ಇನಿಯೇ ಪಾಡ್ದುಪ್ಪೆ ಅನ್ನು ಕೆಲವರ ಒಂಚೂರು ಲೇಟ್ ಬೊಕ್ಕ ಎಕ್ಸಾಮ್ದ ಗಡಿ ಬಿಡಿಟ್ಟು ಲಾಸ್ಟ್ ವೀಕ್ದ ಪೂರ ಒಂಚೂರು ಇತ್ತೆ ತುಯರ ಅದರ್ವೈಸ್ ಇಟ್ ವಿಲ್ ಬಿ ಆಲ್ವೇಸ್ ಲೈಕ್ ಅ ಫ್ರೆಶ್ ವ್ಲಾಗ್. ಸೊ ಇತ್ತೆ ತಾನೇ ರೂಮ್ದ ಬೆಡ್ ಶೀಟ್ ಚೇಂಜ್ ಮಂತೆ ಹೆಂಗೆ ಕಂಚನೆ ಒಂಚೂರು ಜಾಸ್ತಿ ಗಡಿ ಬೆಡ್ ಸ್ಪ್ರೆಡ್ ಪೂರ ಚೇಂಜ್ ಮಂತೊಂದು ಆ್ಯಂಡ್ ಮೋಲೊರ್ತಿ ಸಲ ಮಾರಯ್ಯ ಮುರಾಣಿ ತಾನೇ ಕೋಲದಪ್ಪಗ ಪೂರ ಚೇಂಜ್ ಮಲ್ತೋಲು ಪಿರವರ ಇತ್ತೆ ಬೆಡ್ಶೀಟ್ ಚೇಂಜ್ ಮಲ್ತೊಂದುಲ್ಲಲು ಅಂದರೆ ಎನ್ನಾರು ರೂಮ್ದ ಬೆಡ್ ಸ್ಪ್ರೆಡ್ ಚೇಂಜ್ ಮಲ್ತೆ ಬಿಕಾಸ್ ಹುಷಾರಾಯ್ಬೊಕ್ಕ ಪೂರ ಅವೇನು ಚೇಂಜ್ ಮಲ್ತುಂಡ ಇದ್ದೆ ಐತೆ ಪೂರ ಜರ್ಮ್ಸ್ ಪೂರ ಪೋಪುಡು ಕಂಪ್ಲೀಟ್ ಅದು ಕ್ಯೂರ್ ಆಯ್ನೈಟಲ್ಲ ಬೆಡ್ ಸ್ಪ್ರೆಡ್ ಚೇಂಜ್ ಮಲ್ತಿತ್ತಿಜ್ಜಿ ಕೋಲದಪ್ಪಗ ಪಾಡ್ದಿನ. ಸೊ ಫೈನಲಿ ಇನ್ನು ಚೇಂಜ್ ಮಲ್ತೆ. ಸೊ ಫ್ರೆಶ್ ಮೂಡ್ ಫ್ರೆಶ್ ಬೆಡ್ ಸ್ಪ್ರೆಡ್ ಪೂರ ಚೇಂಜ್ ಆಂಡ್ ಕೀಟಾಣು ಎಲ್ಲ ಹೊರಗಡೆ ಹೋಗಿದೆ. ಸೊ ಎಂಕ್ ಕೋಲದ ಮುಟಲ ಲೈವ್ ಬರರೆ ಗೊತ್ತಿತ್ತಿಜಿ ಯಾನು ಆ ವಿಡಿಯೋ ಪಂತೆ ಲೈವ್ ಬರರೆ ಪಂತೆ ರೋರಿ ಲೈವ್ ಬರರೆ ಹೆಂಗೆ ಗೊತ್ತು ಜೇದೆ ಬಟ್ ಕೋಲದಾನಿ ಏನು ಲೈವ್ ಬೈದಿತ್ತು ಒಂದು 10 minutes ಅದನ್ನು ಲೈವ್ ಬೈದಿತ್ತೆ. ಪಂಡ ಹೆಂಗೆ ಗೊತ್ತಾಂಡು ನನ್ನ ಹಸ್ಬೆಂಡ್ನ ಕಸಿನಿ ಸುಲಾಭ ಲೈವ್ ಬರರೆ ಬಟ್ ಯಾನ್ ಟ್ರೈ ಮಾಡಿದ ಜೊತೆ ಅವು ಲೈವ್ ಪೋಪು ನೆಂಚು ಅಪುರ ಆ್ಯಂಡ್ ಜಾಸ್ತಿ ತೂವರೆ ಪೋತಿಜಿ ಅಂಚದು yank ಲೈವ್ ಬರರೆ ಗೊತ್ತಿಜಿ ಪಂಡೆ ಬಟ್ ಅಂಚ ಪಂಡಿ ನಾನು ಏನು ಲೈವ್ ಬೈದಿತ್ತೆ. ಸೊ ಲೈವ್ಗೆ ಒಂಜಿ 2 or 3 ಜನ ಸೇರ್ದಿತ್ತಿರ್ದು ಆಯ್ಪಂಡ ಸಡನ್ ಅದು ಲೈವ್ ಬತ್ತಿನತ್ತೆ ಅಂಚ ಅದು ಏರೆಗ್ಲ ಗೊತ್ತಿತ್ತೇಜಿ ಬೊಕ್ಕ ಒಂತೆ ಜನ ತೂತೇರು ಬೊಕ್ಕ. ಸೊ ಅಂಚ ಲೈವ್ ಬೈದಿತ್ತೆ ಫೈನಲಿ ಎಂಕ್ ಲೈವ್ ಬರೋರೆ ಗೊತ್ತಾಂಡು ತುಯರ ಪಲ್ಲೆ ನಮ್ಮಕ್ಕಳು ಒಂಜಿ 2-3 ಜನ ಜಾಯ್ನ್ ಆದಿತ್ತೆ ರಾತೆ ಬೊಕ್ಕ ಒಂಜಿ 10 minutes ಆಯ್ ಬೊಕ್ಕ ಆ್ಯಂಡ್ ಬೊಕ್ಕ ಲೇಟ್ಲ ಆದಿತ್ತು ನಮ್ಮ ಪೂರ ಜೆತ್ತಿ ಬೊಕ್ಕ ಜೆಪ್ಪುನ ಟೈಮಲ್ಲಿ ಆ್ಯಂಡ್ ಲೈವ್ ಬತ್ತನ ಏರ್ ತುಪ್ಪೇರು ಪೂರ ಜೆತ್ತದುಪ್ಪೇರು ಎಂಕುಲ್ ಕೋಲ ಅನ್ಲಾಕದ ಏನು ಅಟ್ಲೀಸ್ಟ್ ಇನ್ಫಾರ್ಮ್ ಮಲ್ತಿತ್ತು ನಾಂಡಲ್ಲ ನಿಕುಲ್ ಲೈವ್ ತೂವರು ಅಂತ ದಾಲ ಇನ್ಫಾರ್ಮ್ ಮಲ್ದೆ ಜೊತೆ ಒಟ್ರಾಶಿದೇ ಇದೆ. ಯೂಟ್ಯೂಬ್ ಆ್ಯಕ್ಚುಲಿ ಮೊಬೈಲ್ ಇಂಚ ಪತ್ತೊಂದು ಎಪ್ಪುನು ಬಟ್ ಲೈವ್ ಪೋನಾಗ ಅವೇನು ನಾರ್ಮಲ್ ಮೊಬೈಲ್ ಇಂಚ ಉದ್ದಾಗ ಇಂಚ ಪತ್ವೇರು ಅಂಚನೆ ಪತ್ತು ದೆಪ್ಪರೆ ಹೆಂಗೆ ಕೌಲ ಗೊತ್ತಿಚ್ಚಿ. ಸೊ ಇಟ್ ಇಸ್ ಆಲ್ ಉಲ್ಟಂ ಪಲ್ಟ ಒಂಚೂರು ಆತಂಡು ಬೊಕ್ಕ ಒಂಜಿ ಅಂಕಲ್ ಕೋಲಕ್ಕೆ ಬತ್ತದು ಕೈ ಮುಗಿದಿ ನಾನು ಒಂಜಿ ಥರ ತಮ್ನೇಲ್ದ ಲೈಕ್ ಪಿಕ್ಚರ್ ಆತಂಡು ನಾವು ಇಟ್ ಇಸ್ ಸೋ ಫನ್ನಿ ಆರ್ಮಿನಿ ಏಪಂಡಲ್ಲ ಯೂಟ್ಯೂಬ್ ದೆತ್ತಂಡು ಅರೆ ಯಾನೆಂಚ ಉಳ್ಳೆ ಮೂಲು ಒಂದು ಎಣ್ಣೀರು ಏನೋ ಫೋಟೋ ಉಂಡು ಒಂದು ಕಾರ್ಲ್ ಓಪನ್ ಮಂತ್ ಆ ವೀಡಿಯೋ ತೂವೇರು. ಓ ಮೈ ಗಾಡ್. ಸೊ ಫ್ಯಾಮಿಲಿ ವ್ಲಾಗ್ ಪಾಡ್ವೆ ಪಂಡದಿತ್ತೆ. ಸೊ ವಾಟ್ ಸ್ಪೆಷಲ್ ದಾದಿಕ್ಕೆ ಮಾತ್ರ ಫ್ಯಾಮಿಲಿ ದಕ್ಕುಲ್ ಸೇರ್ದಿರು ಅಂದು ನಿಕಲಿಗಿತ್ತೆ ಗೊತ್ತಾಪುನು ವೀಡಿಯೋ ತೊಗೊಂಡ್ಪೋಲೆ ಯಾನು ಪಂದು ಉಟ್ಪೆ ತಮ್ಮನ ಗೊತ್ತುಂಡು ಎಂಕುಲ್ ರೀಸೆಂಟ್ ಅದು ಪೋದು ತಮ್ಮನ ಪಾಡ್ದಿತ್ತ ಇಲ್ಲಗೆ ಫುಡ್ ಪೂರ ಪತ್ತೊಂದು ಪೋದು ಆಂಟಿ ಇಲ್ಲಗೆ ಇದ್ದಿತ್ತೀರ ಅಕ್ಕಲ್ ನೋಟು ಎಂಕುಲ್ ಮಾತೆಲ್ಲ ಪೋದು ಲಂಚ್ಗಿತ್ತ. ಸೊ ಅಲ್ತ ಒಂಜಿ ವೀಡಿಯೋನು ಯಾಂದೇ ಇದೆ. ಸೊ ಜಸ್ಟ್ ಗೋ ವಾಚ್ ಆ್ಯಂಡ್ ಕಮ್. ಪುಚ್ಚನ್ ತೂವರೆ ಉಂಡ ಪುಚ್ಚ ತೂಲೆಗೆ ಪುಚ್ಚನ್ ಪತ್ತಾರೆ ಇಜ್ಜಿ ಐಕ್ ಇರಿಟೇಷನ್ ಆಪುನ್ ಸೇ ಹಾಯ್ ಮಾವುಪನ ಮಾವುಪನ ಫುಡ್ಡೇ ಕೊರ್ಪುಜಿ ನಿಕ್ಕು ಮಾವುಪನ ತೂಲೆ ನಿಕ್ಕುಲ್ ತೂಲೆ ಆಯ್ತಾ ನಾಟಕ ಮಾವು ಹೇಳ ಹೋಗ ನಿಂಗೆ ಫುಡ್ ಇಲ್ಲ ಎಂತ ಸಹ ಇಲ್ಲ ನಿಂಗೆ ಮುಟ್ಲಿಕ್ಕೆ ಇಲ್ಲ ನಿನ್ನ ಭಯ. ಓಕೆ ಬೆಡ್ಶೀಟ್ ಚೇಂಜ್ ಆತನು నేను ವಾಶಿಗೆ ಪಾಡೋಡು ಬೊಕ್ಕ ಕುಕಿಂಗ್ ಆತನು ಬುಲಂಜೀರ್ದ ರಸ ಇನಿ ಮೀನ್ದ ರಸ ಪೂರ ಹೆಂಗೆ ಮಲ್ಪರೆ ಗೊತ್ತಿಜಿ ಏನು ಮದ್ರಿನ್ ಲೋ ಮಲ್ತೀನಿ ಐ ಜಸ್ಟ್ ಹೆಲ್ಪರ್ ಪಣ ಸಾಮಾನು ಅಂಚಿಂಚಿ ಅಂಡ ಬೊಕ್ಕ ಮೀನ್ದ ರಸ ಪೋದು ಬೇತೆದ ದಂಡಲ ಕೈಪೆ ರಸ ಅವು ಸೊ ಒಂಚೂರು ಮನ್ಪುಜಿ ವೀಡಿಯೋ ಅಂತೂ ಸ್ಟಾರ್ಟ್ ಆತಡು ನನ್ನ ತೂವೊಂದು ಪೋಲೆ ಮಾತೆಲ್ಲ. ಸೊ ಐಮ್ ಸೋ ಹ್ಯಾಪಿ ಟುಡೇ ದಯಪಂಡ ಗೊತ್ತಿಚ್ಚಿ ಐ ಆಮ್ ಜಸ್ಟ್ ಹ್ಯಾಪಿ ಫ್ರಮ್ ಎಸ್ಟರ್ಡೇ. ಸೊ ಅಂಚ ಅದು ಕಂಟಿನ್ಯೂಸ್ ವ್ಲಾಗ್ ಮತ್ತಂದ್ರೆ ತನಿಷಿಗಿನಿ ಎಕ್ಸಾಮು ಫೈನಲಿ 3 ಎಕ್ಸಾಮ್ಸ್ ಇನಿಕ್ಕು 3 ಎಕ್ಸಾಮ್ಸ್ ಆತಂದು ಒಂಜಿ ಮ್ಯಾಥ್ಸ್ ಬೊಕ್ಕ ಒಂಜಿ ಕಂಪ್ಯೂಟರ್ ಸೈನ್ಸ್ ಇನಿ ಕನ್ನಡ ಕೋಡೆ 11 o'clock ಮುಟ ಕಲ್ಪಾದೆ ನಾನು 11:15 ಮುಟಲ ಆತುಂಡು ಟೈಮ್ ಪಂಡ ಹಿ ಹ್ಯಾಸ್ ಟು ರೈಟ್ ಆ್ಯಂಡ್ ಪ್ರಾಕ್ಟೀಸ್ ಬರೆದು ಕಲ್ಪನಾಗ ಒಂದು ಟೈಮ್ ಇತ್ತು ನೋಡಿ ಬಾಯ್ಡ್ ಬಾಕಿದ ಸಬ್ಜೆಕ್ಟ್ಸ್ ಇಂಗ್ಲೀಷ್ EVS ಪೂರ ಬಾಯ್ಡ್ಗೆ ಏನತ್ತೆ ಒಂದು ನನ್ನ ಹಿಂದಿ ಉಂಟು ಹಿಂದಿಲ್ಲ ಬರೆದು ಕಲ್ಪೋಡು ಐ ಆಮ್ ಫೆಡ್ ಅಪ್ ಓ ಮೈ ಗಾಡ್ ಬಡ್ದಾದ ಮನ್ಪುನು ಕಲ್ಪಾವಡೆ ಆಪುಡು. ಓಕೆ ನಿಗುಲ್ ಪೋದು ಅವು ತಮ್ಮನದ ವೀಡಿಯೋ ಅಂತ ಫೋನ್ ಬರ್ರೆ ಆಂಟಿನಲ್ಲಿ ಪಾತಿನ ತಮ್ಮನದ ವೀಡಿಯೋ
ಫೈನಲಿ ತಮ್ಮನದ ವೀಡಿಯೋ ಅಂತ ಅಂದ ಆಯ್ ಪನ್ನೊಂದುಲ್ಲೆ ಗೊತ್ತುಂಡೆ ಯಾನ್ ಒಂಚೂರು ತಮ್ಮನದ ವೀಡಿಯೋ ಪಾಡುನ ಲೇಟ್ ಆಂಡ ಅಂದ್ ಇದು ಆಯ್ಗ ಒಂದು ಪನ್ಪೆ ಅನ್ನಿಕಲೆಗ್ ಒಂದು ವೀಡಿಯೋ ಆಂಟಿನವಳು ತಮ್ಮನ ಪಾಡಿನಿ ಮೆರೆಗ್ ಅಂದ್ ಮೇರೆ ಪುದರ್ ಗೊತ್ತುಂಡೆ ಯಾನ್ ಏಪಲ ಯಾನ್ ಮೇರೆ ನಿಕಲೆಗ್ ತೊಚ್ಪಾ ಒಂದು ಉಪ್ಪೆ ನಿಕಲೆಗ್ ಪುದರ್ ಗೊತ್ತುಂಡೆ ಮದ್ಮೆದ ವೀಡಿಯೋ ತೂದಿತ್ತಾಡ ಐಟಿ ಯಾನ್ ಪುದರನ್ ತೊಚ್ಪಾದೆ ಹರ್ ನೇಮ್ ಇಸ್ ವಿನಯ ಓಕೆ ಆಂಟಿನವಳು ತಮ್ಮನ ಆತಿನಿ ಲಾಸ್ಟ್ ವೀಕ್ ಸಂಡೇ ಅವೇ ಈ ವೀಕ್ ಸಂಡೇ ಅಲ್ಲ ಬೈದಿಜಿ ನನ್ನ ಬರೋಡು ಪಣ ಇನಿ ಶನಿವಾರ ಸೊ ನನೊಂಜಿ ಸಂಡೇ ಬರೋಷ್ಟರಲ್ಲಿ ದೇಸ್ ಅ ವೆರಿ ಗುಡ್ ನ್ಯೂಸ್ ಟು ಯು ಆಲ್ ದಾದ ಪಂಡ ಅರೆಗ್ ಡೆಲಿವರಿ ಆತುಂಡು ಬಾಲೆ ಬೈದುಂಡು ಸೊ ಅಂಚಾದು ಫೈನಲಿ ತಮ್ಮನದ ವೀಡಿಯೋ ಒಂದು ಪನೊಂದುಲ್ಲೆ 1 ವೀಕ್ದುಲ ಈ ತುಲೆ ದಾದ ಪೂರ ಡಿಫ್ರೆನ್ಸ್ ಆಪುಂಡು ಅಂದ್ ಒಂದು ವಿಷಯ ಅಂದತ್ತು ಒವ್ವೇ ಲೈಫ್ಲ ನಮ್ಮ ಎನ್ನರೇ ಸಾಧ್ಯ ಇಜ್ಜಿ ಕೋಡೆ ಎತ್ತಿಲೆಕ್ಕ ಇನಿ ಪೂಜಾ ಇನಿ ಇತ್ತಿಲೆಕ್ಕ ಎಲ್ಲೆ ಪೂಜಾ ಎಲ್ಲೆ ಎತ್ತಿಲೆಕ್ಕ ಎಲ್ಲೊಂಜಿ ಪೂಜಾ ಸೊ ನಮ್ಮ ಲೈಫುಡು ನಮಗೆ ಗೊತ್ತಿಜ್ಜನೇನೆ ಕೆಲವೊಂಜಿ ಚೇಂಜಸ್ ಆವೊಂದುಪ್ಪುಂಡು ಮೇ ಬಿ ನಮ್ಮ ಇಂಕುಲ್ ನೋಟಿಸ್ ಮಲ್ತದು ಪೂಜಾ ಬಟ್ ಬೇತೆ ಕುಲೊಂಜಿ ಏತ ತಿಂಗುಲು ಆಯ್ಬೊಕ್ಕ ಏತ ವರ್ಷ ಆಯ್ಬೊಕ್ಕ ತೂನಕ ನಮ್ಮ ಲೈಫುಡು ಮಸ್ತ್ ಹ್ಯೂಜ್ ಡಿಫ್ರೆನ್ಸ್ ಉಪ್ಪುಂಡು 1 ವೀಕ್ದೊಲಾಯಿ ತಮ್ಮನ ಪಾಡ್ದಿತ್ತ ಮೋಸ್ಟ್ಲಿ ಈ ವೀಕ್ಲ ನನೊಂಜಿ ಆಂಟಿ ತಮ್ಮನ ಪ್ಲ್ಯಾನ್ ಮಲ್ದಿತ್ತೆರ ದಾದನ ಬಟ್ ಬಿಫೋರ್ ದ್ಯಾಟ್ ಅವರಿಗೆ ಡೆಲಿವರಿ ಆತನು ಸೊ ಅಂಚ ಬಾಯ್ಕೆದಾತೆ ಪೂರ ಬಾರಿ ಗೌಜಿಡ್ ಆತನ ಮೇಲಿನ ತಮ್ಮನ ಒಂಜಿ ಆತು ಫ್ರೂಟ್ಸ್ ಸ್ವೀಟ್ಸ್ ವನಸ್ ಐತೊಟ್ಟಿಗೂ ಒಂಜಿ ಫ್ಯಾಮಿಲಿ ಗೆಟ್ ಟುಗೆದರೇ ಆಂಡ್ ದಯಪಂಡ ಆಂಟಿನೋಲ್ ಅಂಚೆನೆ ಆಂಟಿನೋಲ್ ದಾದಾಂಡಲ್ ಒಂಜಿ ಎಲ್ಲಿಯ ಫಂಕ್ಷನ್ ಮಲ್ತುಂಡಲ್ಲ ಅಂಚೆನೆ ಅವ್ರು ಮಾತೆರೆಲ್ಲ ಲೆಪ್ಪೇರು ಒಂಜಿ ಫ್ಯಾಮಿಲಿ ಗೆಟ್ ಟುಗೆದರೇ ಆಪುಂಡು ಸೊ ಲಾಸ್ಟ್ ವೀಕ್ ಇಟ್ ವಾಸ್ ವೆರಿ ನೈಸ್ ಸಂಡೇ ಅನ್ಪನೊಲಿ ಮೇರ್ನ ತಮ್ಮನ ಬೊಕ ಮಾತ ಫ್ಯಾಮಿಲಿ ದಕ್ಕುಲು ಮಾತೆಲ್ಲ ಒಟ್ಟಿಗೆ ಇದ್ದೀರಿ ಒಟ್ಟಿಗೆ ವನಸ್ ಇತ್ತಂಡ ಇಟ್ ವಾಸ್ ವೆರಿ ನೈಸ್ ಟೈಮ್ ಲಾಸ್ಟ್ ವೀಕ್ ಸಂಡೇ ಸೊ ಈ ವೀಕ್ ಸಂಡೇದೊಲ್ಲ ಎಂಕಲ್ನ ಬಾಲೆ ಬೈತದ ಆತುಂಡು ಓಕೆ ಮೇ ಬಿ ಇತ್ತೆನಿಕಲೆ ಕ್ವೆಶನ್ ಪೂ ಬಾಲೆ ಹಣ್ಣಂದು ಇಟ್ಸ್ ಅ ಬಾಯ್ ಬೇಬಿ ಆ್ಯಕ್ಚುಲಿ ಪೊಣ್ಣು ಆಪುಣಂದು ಎಂಕುಲು ಮಾತೆಲ್ಲ ಮೇರ್ನ ಬೇತೆ ಕಸಿನ್ಸ್ ಕೆಲವುದಕ್ಕುಲು ಉಲ್ಲೇರ ಅಕಲ್ನೊಟ್ಟು ಕುಲ್ದು ಪೂರ ಡಿಸ್ಕಷನ್ ಮಲ್ದಿತ್ತ ತೂಲ ಈ ಸಲ ಗ್ಯಾರಂಟಿ ಪೊಣ್ಣು ಆಪುಣಂದು ಪಂಡ ಕೆಲವೊಂಜಿ ಸಿಂಪ್ಟಮ್ಸ್ ತೂದು ನಮ್ಮ ಗೆಸ್ ಮಲ್ಫಾತೆ ಅಂಚ ಗೆಸ್ ಮಲ್ತದಿತ್ತ ಬಟ್ ಅನ್ಫಾರ್ಚುನೇಟ್ಲಿ ಗರ್ಲ್ ಬೇಬಿ ಐಜಿ ಬಾಯ್ ಬೇಬಿ ಅಂಡ್ ಎಂಕಲ್ನ ಈ ಕೆಲವೊಂಜಿ ಸಿಂಪ್ಟಮ್ಸ್ ಎಕ್ಸ್ಪೆಕ್ಟೇಷನ್ಸ್ ಪೂರ ರಾಂಗ್ ಆಪುಣತೆ ಸೊ ಕೆಲವೊಂಜಿ ಆತ ಐಟಮ್ಸ್ ಮಲ್ತದಿತ್ತೆರು ವಿ ಆಲ್ ಹ್ಯಾಡ್ ಫುಡ್ ಟುಗೆದರ್ ಇಟ್ ವಾಸ್ ಅ ವೆರಿ ನೈಸ್ ಟೈಮ್ ನೈಸ್ ಸಂಡೇ ಮೀಯಾರೆಪ್ಪೋ ಇನಿ ಓದಿ ನಾನು ಫಸ್ಟ್ ಪಂದು ಬಿಡು ದಿಸ್ ಇಸ್ ನೆಕ್ಸ್ಟ್ ಡೇ ಪಂಡ ನಾನು ಕೋಡೆ ಸ್ಟಾರ್ಟ್ ಮಾಡ್ತಿದ್ದೆ ವ್ಲಾಗ್ ಇನಿ ನೆಕ್ಸ್ಟ್ ಡೇ ಪಂಡ ಸ್ಯಾಟರ್ಡೇ ಕಾಂಡೆ ಪೂರ ಓದಿಯರತ್ತೆ ಜೆಪ್ಪುನು ಮೀಯಾರೆಪ್ಪೋ ಪೋಪು ಜನ ಓಕೆ ಮೀಜಿನ ದಾದ ಅಪ್ಪುಂಡು ಗೊತ್ತುಂಡ ಬಾಡಿ ಓಡರ್ ಬರ್ಪುಂಡು ಆರ್ಡರ್ ಸ್ಮೆಲ್ ಬರ್ಪುಂಡು చెప్పొచ్చి మీలే నమకు టాటా పోయారు ఓడే ఎంత పని వచ్చి ఏరేగ్లా బట్ నమకు టాటా పోయారు ಟಾಟಾ ಪೋಯರುಂಡು ಬೇಗ ಈ ಎಕ್ಸಾಮ್ದ ನಡುಟು ಒಂಜಿ ಟಾಟಾ ಐ ಯು ಎಕ್ಸೈಟೆಡ್ ಓ ಟಾಟಾ ಒಂಜಿ ಓಕೆ ಸೋಮೇಶ್ವರ ಬೀಚಿಗೆ ಪೋಯ್ನ ಆಯ್ತಾ ನೆಕ್ಸ್ಟ್ ಡೇ ಎಕ್ಸಾಮ್ ಇತ್ತು ನೈರೇಗ ಅಂದ ಸೋಮೇಶ್ವರ ಬೀಚಿಗತ್ತು ಬೊಕ ನಮಕ್ ಅವೊಂಜಿ ಬೋಡೆ ಪಿದಾಯಿ ಪೋಂಡ ಇಜಿನ ಮಿನಿ ಆವಂತ ಐಕೆ ಬೇಗ ಮೀದ್ ರೆಡಿ ಆವಡು ಇತ್ತೆ 1 minute ಟೈಮ್ ಕೊರ್ಪೇರೆಗ್ 1 minute ಜೆಪ್ಪು ಖಾಲಿ ಯಾನ್ ಮುಲ್ ನಂಬರ್ ಚೇಂಜ್ ಆಯ್ ಕೊಡ್ಲೆ ಪನ್ಪೆ 1 minute ದ ನಿದ್ರೆ ಆಫ್ಟರ್ 1 minute ಟೈಮ್ ಆತುಂಡು ಮೀಯಾರೆ ಪೋಪುನ್ನಾನ ದಾಲ ಪನ್ನರೆ ಉಂಡಾ ಬೊಚ್ಚಿ ಬಾಲೆ ಗೋ ಹ್ಯಾವ್ ಬಾತ್ ಲೇಟ್ ಆಂಡು 4:35 ಆತುಂಡು ಟೈಮ್ ನನ್ನ ಹೆಂಚಿನ 1 minute ಹಿಡ್ದಾದ ಜೆಪ್ಪುಲಿರೆಗ್ ಗೋ ಟಾಟಾ ಪೋಯರಿತ್ತನ ಬೇಗ ಬೇಗ ಫಿನಿಶ್ ಮನ್ಪುಡು ಮೀದು ರೆಡಿ ಆವಡು ಬರ್ಪುಜರ ಇರು ಯಾನ ಡ್ಯಾಡಲ್ಲಿ ಇರ್ವೇರೆ ಪೋಪ ಅಂಚನ ಬೇಗ ಮೀಲೆ ಗೋ ಅಷ್ಟು ಜಪ್ಪ ಬೊಚ್ಚಿ ಬಿಟ್ಟ 4:35 ಪೋಲೆ ಮೀಲೆ ಬೊಕ್ಕೆಂಗೆ ಕೋಪ ಬತ್ತನ ಗೊತ್ತುಂಡ ತೆಂಚ ಬರ್ಪು ನಾನು ಕೋಪ ಬತ್ತನ ದಾದ ಮಲ್ಫೆ ಮೊಬೈಲ್ ಇತ್ತುಂಡಲ್ಲ ಮಲ್ಲೇಜಿ ಹಾಕುನೆ ಯಾನು ಯಾನ್ ಮೊಬೈಲ್ ಪೂರ ಪೋಡಿಯುಜಿ
ಹಾಕುನೆ ಜೆಪ್ಪೊಚ್ಚಿ ಸ್ಟಾಪ್ ಡ್ರಾಮಾ ಪೋ ಎಕ್ಕಾರ್ದಿಂಚಿನ್ನು ಒಂಜಿ 200 grams ವಾಟರ್ ಮೆಲನ್ 200 grams ಗ್ರೇಪ್ಸ್ ತಿಂತ ಫೀವರ್ಲತ್ತೆ ಮಲ ಪೋತಿನ್ ಮಾತ್ರ ಇರೆಗ್ ಎಕ್ಸಾಮ್ ಆಯ್ಬೊಕ್ಕ ದಾಲ ತಿನ್ನೋಲಿ ಆತ್ನೇಟ ದಾಲ ತಿನ್ನರೇಚಿ ಶೋಯಪ್ಪ ಓವು ನುಪ್ಪು ತಿನ್ನೋಲಿ ನುಪ್ಪು ಖಾಲಿ ತಿನ್ನರೆ ಬೊಕ್ಕ ಶೀತ ಆಪುನ ಫ್ರೂಟ್ಸ್ ಪೂರ ತಂಪಾಯಿನ ಫ್ರೂಟ್ಸ್ ತಿನ್ನರೆ ಸಾರ್ಲ ತಿನ್ನೋಲಿ ಐಸ್ ಕ್ರೀಮ್ ತಿನ್ನರೆ ಇಜ್ಜಿ ಬಟಾಟೆ ತಿನ್ನೋಲಿ ಅಪ್ಪ ಬಟಾಟೆ ಒಂಜಿ ಇಜ್ಜಿಂಡ ಆಪುಜಿ ಐಸ್ ಕ್ರೀಮ್ ತಿನ್ನರೆ ಇಜ್ಜಿ ವೆಜಿಟೇಬಲ್ಸ್ಲ ತಿನ್ನೋಲಿ ಫ್ರೂಟ್ಸ್ ವಾಟರ್ ಮೆಲನ್ ಗ್ರೇಪ್ಸ್ ಅಂಚ ಪೂರ ಬೊಕ್ಕ ಚಿಪ್ಪಡ್ ಅವು ಪೂರ ತಿನ್ನರೆ ಇಜ್ಜಿ ಆರೆಂಜ್ ತಿನ್ನೋಲಿ ಆ್ಯಪಲ್ ತಿನ್ನೋಲಿ ಇರ್ ಬೊಕ್ಕ ಬೇತೆದಾದ ಫ್ರೂಟ್ಸ್ ತಿನ್ಪಾರೆ ಬನಾನಾ ತಿನ್ನೋಲಿ ದಾಯ್ ಗೊತ್ತುಂಡೆ ಬಿಕಾಸ್ ಮೋರ್ ದ್ಯಾನ್ ಯು ಎಕ್ಸಾಮ್ ಇಸ್ ಇಂಪಾರ್ಟೆಂಟ್ ಎಕ್ಸಾಮ್ ಇಸ್ ಇಂಪಾರ್ಟೆಂಟ್ ಬೊಕ್ಕ ದಾದ ಈ ಇಂಪಾರ್ಟೆಂಟಾ ಮಲ್ಲ ಜನ ಓಕೆ ಬಾಬಾ ಪೋಲೆ ಮೀಯರೆ ಪೋಲೆ ಆನ್ ದ ಕೌಂಟ್ ಆಫ್ ಎನ್ನ 3 ಗೇತ್ ಪೋಡ್ಗೆ ಉಂಡು ತೂಲೆ ಮಾತೆಲ್ಲ 1 2 3 ಒಂಚೂರು ಓವರ್ ಆಂಡ್ ಸೊ ಫೈನಲಿ ಸ್ಯಾಟರ್ಡೇ ಬಯ್ಯದ ಪುರ್ತು ಯಾನ್ ರೆಡಿ ಆತೆ ದೂರ ಆ್ಯಕ್ಚುಲಿ ದಾದೆ ಗೊತ್ತು ನೀ ಪೋಂದುಲ್ಲನ ಇಜ್ಜನ ಅಂದ್ರೆ ನನ್ನಲ್ಲ ಆತು ಶೋರ್ ಇಜ್ಜಿ ಗ್ಯಾರಂಟಿ ಇಜ್ಜಿ ಬಟ್ ರೆಡಿ ಆದ ಕುಲ್ದೆ ಬೊಕ್ಕ ಸಡನ್ ಆಗಿ ಪಿದಡ್ಗ ಅನ್ಪಂಡ ಪ್ಲ್ಯಾನ್ಸ್ ಉಂಡು ಪೋಪುನ ಬಟ್ ಎಂಕೊರ ದಾದೆ ಗೊತ್ತುಂಡೆ ಪೋವರೆ ಉಂಡು ಅಂದು ಎನ್ನದೇ ಅವು ಪ್ಲ್ಯಾನ್ ಬೊಕ್ಕ ಫೈನಲಿ ಲಾಸ್ಟ್ ಮೂಮೆಂಟ್ ಕ್ಯಾನ್ಸಲ್ ಆದ ಬಿಟ್ಪುಂಡು ಸೊ ನಾಟ್ ಶ್ಯೂರ್ ಐಗೋಸ್ಕರ ಪನೊಂದುಲ್ಲೆ ಪೋಂಡ ಮಿನಿ ವೀಡಿಯೋ ಮಂತದ್ದು ನಿಕಲೊಟ್ಟು ಶೇರ್ ಮನ್ಪೆ ಒಡೆಪೋತೆ ಅಂದು ಸದ್ಯಕ್ಕೆ ದುರಾಣಲ ಪಿದಡರೆ ಇತ್ತನ ಯಾನ್ ಆಲ್ರೆಡಿ ನಿಕಲೇಕ್ ಪಂತೆ ಯಾನ್ ದಾದ ಯೂಸ್ ಮಲ್ಫೆ ಅಂದು ಪಿರೋರ ಇನಿ ನಿಕಲ್ನೊಟ್ಟು ಶೇರ್ ಮಂತಂದುಲ್ಲೆ ದುರಾಣಲ ಪಿದಡರೆ ಇತ್ತನ ಸಿಂಪಲ್ ಆಯ್ನ ಮೇಕಪ್ ಲುಕ್ ಬೋಡು ಪಂಡ ಐ ಯೂಸ್ ದಿಸ್ ಪಾನ್ಸ್ ತಕಲ್ನ ಬೇಬಿ ಕ್ರೀಮ್ ಬೊಕ್ಕ ಸ್ಪಿನ್ಸ್ ತಕಲ್ನ ಫೇಸ್ ಸ್ಟಾಲ್ ಕುಂದು ರಡ್ಡಲ ಪಾಡ್ವೆ ಆನ ದಟ್ಸ್ ಆಲ್ ಒಂದು ರಡ್ಡೆಟ್ಟೆ ಬ್ಯೂಟಿಫುಲ್ ಆಯ್ನ ಲುಕ್ ತಿಕ್ಕೊಂಡು ನಿಕಲಿಗೆ ಮೇಕಪ್ ಲುಕ್ಕೇ ತಿಕ್ಕೊಂಡು ನಿಕಲಿಗೆ ದಾಲ ಬೇತೆ ಫೌಂಡೇಶನ್ ಹೆಚ್ಚ ಕಾಸ್ದ ಫೌಂಡೇಶನ್ ಕಾಂಪ್ಯಾಕ್ಟ್ ಪೂರ ದಾಲ ಬೋರ್ಡು ಒಂದಿಜ್ಜಿ ಅಂಚೆ ಏನಡ ಉಂಡು ಬೇತೆ ಓಲ ಯೂಸ್ ಮಾಡ್ತು ಒಂದಿಜ್ಜಿ ನನ್ನ ಲೈಫ್ ಡಿ ಫೌಂಡೇಶನ್ ಕಾಂಪ್ಯಾಕ್ಟ್ ಪೂರ ಸದ್ಯಗೆ ಏನದೆ ಸದ್ಯಗಂತೂ ದೆತ್ತೊನ್ನ ಪ್ಲ್ಯಾನ್ಸ್ ಇಜ್ಜಿ ದಾಯ್ ಗೊತ್ತುಂಡೆ ಬೋರ್ ಆತು ನಾವು ಹೆವಿ ಫೌಂಡೇಶನ್ ಅವು ನಿಕುಲು ಏತೆ ಪಲ್ಲೆ ಒಂಜಿ ಥರ ತೋಜುಂಟು ಅದನ್ನು ಒಂಜಿ ಥರ ಪತ್ತಾಯಿನ ಲೆಕ್ಕ ಮೋನಿಗೆ ಪೂರ ತೋಜುನು ಎಂಗೆ ಇಷ್ಟ ಆಯ್ತು ಸೊ ಪಾನ್ಸ್ ತಕಲ್ನ ಬೇಬಿ ಕ್ರೀಮ್ಲ ಸ್ಪಿನ್ಸ್ ತಕಲ್ನ ಇಟಾಲ್ಕ್ ಒಂದು ಫಸ್ಟ್ದ ಒಂದು ಬಾಟಲ್ ಯಾನ್ ಯೂಸ್ ಮಾಡ್ತದಪ್ಪ ಒಂದು ಆಲ್ಮೋಸ್ಟ್ ಖಾಲಿ ಅವನ್ ಬೈದನು ನನ್ನವರೆಲ್ಲ ಒಂದೇನೆ ಸೇಮ್ ಕಂಟಿನ್ಯೂ ಮಲ್ಫ್ಯಾನ್ ಓವೆ ಫೌಂಡೇಶನ್ ಕಾಂಪ್ಯಾಕ್ಟ್ ಶುಗರ್ ದಕಲ್ನ ಆ್ಯನ್ ಪಾಡ್ವೆ ನಿಕಲೆಗೆ ಆಲ್ರೆಡಿ ಪಂತೆ ಬಟ್ ಇದ್ದೇ ಸದ್ಯಕ್ಕೆ ಶುಗರ್ ಗಿಗರ್ ಪೂರ ಸ್ಟಾಪ್ ಆತನ ಒಂದು ಏನ ಫೇವ್ರೇಟ್ ಆದ ಪೋತನು ಪಾನ್ಸ್ ದಕಲ್ನ ಬೇಬಿ ಕ್ರೀಮ್ ಬೊಕ್ಕ ಒಂದು ದಟ್ಸ್ ಆಲ್ ಸೊ ನಿಕಲೆಗ್ಲ ಎಕ್ಸ್ಪೆನ್ಸಿವ್ ಐನ ಒಂಜಿ ಕಾಂಪ್ಯಾಕ್ಟ್ ಫೌಂಡೇಶನ್ ಪೂರ ದೆತ್ತನಾರೆ ಆಯ್ಚಿನ ಒಂದು ಸಿಂಪಲ್ ಆದ ಬಜೆಟ್ ಫ್ರೆಂಡ್ಲಿ ಉಂಡು ನೆನ್ ದೆತ್ತೊಂದು ನಿಕುಲು ಓವಿ ಫಂಕ್ಷನ್ಗೆ ಪೋಲಿ ಅಟೆಂಡ್ಲ ಮಂತದ್ದು ಬರೋಲಿ ನಥಿಂಗ್ ಎಲ್ಸ್ ಪಂಡ ಬೇತಿದಲ್ಲ ಬೋರ್ಡು ಒಂದು ಇಜ್ಜಿ ಸೊ ದ್ಯಾಟ್ಸ್ ಆಲ್ ಅವೇ ಇನ್ನಿತ ವೀಡಿಯೋ ನಾನು ಇಡೆಗೆ ಎನ್ ಮಲ್ಫೆ ನಾನು ಪಿದಾಯ್ ಪೋದು ಯಾನು ದೇವರಿಗೆ ದೀಪ ಬತ್ತಾರೆ ಉಂಡು ಬೊಕ್ಕ ಕನ್ಫರ್ಮ್ ಮಲ್ತೊನ್ನರೆ ಉಂಡು ಪೋಯರೆ ಉಂಡು ಐಚ ಅಂದು ಹಂಚದು ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ ವ್ಯಾಡ್ ಆತು ಬೇಕು ಕೊಂಚ ಪಸತಾಯಿನ ವೀಡಿಯೋ ಪ್ಲೀಸ್ ಮಾತೆಲ್ಲ ಏನೋ ವೀಡಿಯೋನು ನಿಕಲ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ಗೆ ಶೇರ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬಾಯ್ ಟೇಕ್ ಕೇರ್